മോനക്ക് ദാദന തുച്ചിണ്ട് കേക്കിരുമോന്നുണ്ട്. ಹಾಯ್ ಫ್ರೆಂಡ್ಸ್ ಏನು ಚೊಲ್ಲರು ಪೂರ ಎಲ್ಲ ಮಲ್ಪೆತ್ತೇನು ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಂಡು ಫ್ರೆಂಡ್ಸ್. ಮಧ್ಯಾಹ್ನ ಆತುಂಡು. ಸೊ ಇತ್ತೇನು ಕಜ್ಪು ಪೂರ ರೆಡಿ ಮಂತೊಂದುಲ್ಲೆ ವೆಜಿಟೇಬಲ್ ಸಾಂಬಾರು ಮಲ್ಪೆರೆ ಮುಲ್ಪ ಉರ್ದು ಬುಕ್ಕ ಕಡಲೆ ಬೇಳೆ ಬೆಚ್ಚ ಮಂತೊಂದುಲ್ಲೆ ಒಂದು ಪಾಡ್ನಂಜಿ ಕಜ್ಪುದ ಟೇಸ್ಟೇ ಬೇತಾಪುಂಡು ಸಾಂಬಾರ್ದ ಪಂದ್ ಬೊಕೊಂದು ಕೊತ್ತಂಬರಿ ಜೀರಿಗೆ ಪೂರ ಐಕೆ ಪಾಡ್ದು ಬೆಚ್ಚ ಮಂತೊಂದುಲ್ಲೆ ಪೂರ ಮಾಮೂಲಿ. ಆ್ಯಕ್ಚುಲಿ ನಾವು ಪೂರ ಬೆಚ್ಚ ಮಲ್ತು ಉಪ್ಪು ಆತ ಮುಲ್ಪ ಬೆಚ್ಚ ಮಲ್ತಿಜ್ಜನ ಇಂಚ ಅಪ್ಪಗಪ್ಪಗೆ ಇಂಚ ಬೆಚ್ಚ ಮಲ್ತೊಂಡು ಟೇಸ್ಟ್ ಆಪುಂಡು ಪಂದ್ ಕುಡನೆಕ್ ಮುಂಚಿಲ ಪಾಡ್ದು ಬೆಚ್ಚ ಮಲ್ತೊಂಡು ನಾಡು ಮುಂಚಿ ಬೆಚ್ಚ ಆಲ್ರೆಡಿ ಮಲ್ತಿತ್ತನ ಮಲ್ಪೊಡು ಪಂದಿಜ್ಜಿ ಇಜ್ಜಿನ ಮುಂಚಿ ಬೆಚ್ಚ ಮಲ್ತ ಇನ್ನು ಪೂರ ಮುಖ ತಾರೈ ಪಾಡ್ದು ಕಡೆದು ಮಲ್ಪುನಿ. ಏನು ಐಕ್ ಮೇಯ್ನ್ ಇಂಗ್ರೀಡಿಯೆಂಟ್ಸ್ ಅದು ಉರ್ದು ಬುಕ್ಕ ಕಡಲೆಬೇಳೆ ಪಾಡ್ದೆ ಅವೇ ನಮಕ್ ಟೇಸ್ಟ್ ಕೊರ್ಪುಂಡು ನಮ್ಮ ಸಾಂಬಾರು ಮುಲ್ಪ ತರಕಾರಿ ಪೂರ ಬೇಯ್ಯರೆ ದೀತೆ ಬೊಕ್ಕ ಅರೆಪು ಕಡೆದು ಪಾಡ್ನಿ ಆತೆ ಇನ್ನು ಪೂರ ವೀಡಿಯೋ ಮಲ್ತಿಚ್ಚೇನು ಸಿಂಪಲ್ ಅದೀತು ವೀಡಿಯೋ ಮಲ್ತಿತ್ತೆ ಐನೊಂಜಿ ಟಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೆ. ಇವೆಲ್ಲ ಮುರ ನೀರು ಬತ್ತನ ವೀಡಿಯೋ ಪಾಡ್ದಿತ್ತೆ ಆತ ಇಂತಲ್ಲ ನೀರು ಕಡಿಮೆ ಆಪುಂಡು ಏಪಲ್ ನಮ್ಮ ಇಟ್ಟು ಕುಲ್ವ ಅಲ್ಪ ಉಂಡಿನಿ ನೀರು ಬರ್ಸಲ ಕಡಿಮೆ ಆತ ಇನಿ ಬರ್ಸನ ಇಜ್ಜಿ ಒಂಚೂರು ಕಡಿಮೆ ಬಾಲೆದ ಚಾಕ್ಲೇಟ್ ಅದು ಬೊಚ್ಚಂದ ನಾನು ಚೆಂಕು ಅಲ್ಲಿ ಯಾನ ದಕ್ಕೊಡಿ ಅಂಚೆ ಏನು ಕಲ್ಲು ದಕ್ಕಬೆ ಇಂಕ್ಲ ಕುಲ್ಲನ ಕಲ್ಲಡು ಊರ ಅಲ್ಪ ನೀರುಂಡು ಮುಳು ಜೇಲೆ ಕಾದನ ಆ್ಯಕ್ಚುಲಿ ಮುಳು ಗುಂಡಿಂಡು ಪತ್ತಾಪಿಜಿ ಗುಂಡಿಂಡು ಬೊಲ್ಲಾಡು ಅಲ್ಪ ಅವು ಮಲ್ಲ ಗುಂಡಿ ಪತ್ತಾಪಿಜಿ तेरे वर्क में वीडियो गाली करना तेरे वर्क में वीडियो बिग्गु कल्लुंदते अदैते पूर नीरित्तु मुरानी ನೀರು ಮುರಾನಿ ಅಲ್ಪ ಇತ್ತನತಿ ಮಗ ನೀ ಗಾಲಿ ಅಪ್ಪ ತೆರೆ ಬರ ಮೋನೆಗೆ ದಾದನ ತುಚ್ಚಿಂಡು ಏಕಿರ್ಮೋನುಂಡು ಈ ನೀರು ಕಡಿಮೆ ಆಯ್ತು ಪುಷ್ಕರ ಓಂಡು ಮಗ ಶೋಕದ ಫಿಶ್ ನಾವು ತೆಗಬೋಲ್ಲ നല്ല ഫിഷ് ബിഗ് ഫിഷ് ಯಬ್ಬಾ ಮೋನದ ಅವಸ್ಥೆ ತಲೆ ತಾಣಂದಿಗತ್ತಚ್ಚಿ ತಾಮ್ರಾಣಿ ಸೊಪ್ಪು ಮುಟ್ಟಾಯ మిమ్మికి వైక్ బొబ్బ ఆపుండు మిమ్మికి బొబ్బ ఆపుంగే ಅಂದೆ ದಾದ ಅನ್ಗೊತ್ತು ಜಿಂಗ್ ಮಸ್ತ್ ಕಿರ್ಮೊಂದುಂಡು ತಾಮ್ರಾಣಿ ಮುಟ್ಟಾಯ ಆನ್ಲ ಕಿರ್ಮೊನ್ ಅಂತೀಜಿ ದಾದನ ಎಲರ್ಜಿ ಆಯ್ನು ಫುಲ್ ಆಯ್ತು ಮೋನೆಗೆ ಅವಡ ಮೂಲೆ ಮೂಲೆ ಇದೀಗ ದೂರ ಪಪ್ಪಾಲ್ ಪೊಲ್ಲಿರತ್ತೆ ಮ್ಯಾಗಿ ಅಂಡ ಇರ್ನ ಮಂತದು ಇಲ್ಲಿಶು ಮ್ಯಾಗಿ ಮನ್ಪೋಲಿತ್ತೆ ಎಂಕ್ ಕೊರ್ಪೇರಿಗೆ ಒಂಡಪ್ಪಿ ಮ್ಯಾಗಿ ಇದು ಮ್ಯಾಗಿಯಾ ಇತ್ತೆ ಅಡುಗೆದ ಪುರ ಜಾಸ್ತಿ ಅಲ್ಲ ಅವು ಮಲ್ಪುನಿ ಇನ್ನೂ ಮಲ್ಪುನಿ ನೂರ ಜಾಸ್ತಿ ಮನ್ಪೋಲ್ಲ ಅಡಿಗೆ ಮ್ಯಾಗಿ ಕಜ್ಜಿ ಮಲ್ಪುನಿಗೆ ಮ್ಯಾಗಿ ಕಜ್ಜಿ ಮಲ್ಕ ಅಡುಗೆ ಮ್ಯಾಗಿ ಒಂಜಿ ಉಂಡು ಮಗ ಮನ್ಪುಗಾವಿ ಒಂಜಿ ಪ್ಯಾಕೆಟ್ ಉಂಡು ಮ್ಯಾಗಿ ಮನ್ಪುಗ ವಿಶುಗು ಅಮ್ಮಗೆ ಅಪ್ಪಗೆ ವಿಶು ಮೂಲು ಬೇಳೆ ಮಂತಲಿಗೆ ಮೂಲು ತುಳಸಿದೆ ನಡ್ತಾರೆ ಕಡಪಗ ಅಲ್ಲ ಬತ್ತಿತ್ತಲು ಏನು ಪನ್ಪುನಿ ಅಲ್ಲ ಬೇಳೆ ಮಂತೆ
ಶುಗರಲ್ದು ಸುಗಂಧಿ ಸುರುಳಿ ಸುರುಳಿ ಸುಗಂಧಿ ನತ್ತನು ಸುರುಳಿ ಒಳ್ಳೆರು ಪಪ್ಪನಕು ಅಪ್ಪೊಳ್ಳೆರಾ ಅಂದೆ ಶೋಕುನ್ನದುಲೆ ಪೂಪಿ ಸುಗಂಧಿ ನಮ್ಮ ಸುರುಳಿಂದ ಅನ್ಪುನಿ ಮಸ್ತ್ ಆತನ ನೀರೇ ಬೋರ್ಚಾ ಶುಬೋಚಿಗೆ ಅಂದೆ ಚಾಮಿಗೋಡ అలాగే స్ప్రింక్లర్తో వచ్చింది అంచ అవేನು పోతుంది వాళ్ళు ತುಲೆ ಬರ್ಸ ಬರ್ತಂಡ ಬಾಪ್ನ ತಾಯಿಕ್ ಹಾಂ ಹಾಂ ಪಪ್ಪ ಬರ್ಪೆರಿಗಿತ್ತೆ ಗೊತ್ತುಜ್ಜಿ ಗೊತ್ತುಜ್ಜಿ ನಮ್ಮ ಇಲ್ಲಿ ಇಂಚ ಕಟ್ಟದನಗಂದು ನಮ್ಮ ಇಲ್ಲಿಗೆ ಲಿಶುಗು ನಮ್ಮ ಇಲ್ಲಿ చెట్టు కులిదా జలి చెట్టు ఎంకుల తెచ్చిండు పిజిను పిజిను తెచ్చిండు పిజిను ఏరే మగ ఏరే పెట్టు వెళ్ళిపోయి నాయి బతున్నా ఇక బొబ్బాడను అని చెప్పాలి వాడదు బర్పే ఉంతులేవే ಮಲ್ಪೈತಿ ಇಲ್ಲಾಗ ಬರ್ತದೆ ಮ್ಯಾಗಿ ಮಲ್ಪನಾಗ ಪಂದು ನೀರು ದೀತೆ ಒಂಚೂರು ನೀರು ಬಕಾಯ್ಕು ಒಂಜಿ ನೀರುಳ್ಳಿ ಪಾಡಂದೆ ಕಾಯಿ ಮುಂಚೆ ಬರೋದ ಅಲ್ಲ ಪಾಡ್ದಿಜಿ ಬಕಂದೊಂದು 2 ಮಿನಿಟ್ಸ್ ನೂಡಲ್ಸ್ ರಪ್ಪ ರೆಡಿ ಆಪ್ನತ ಸೊ ಇತ್ತೊಂದು ಶೋಕು ನೀರುಳ್ಳಿ ಬೇಯ್ತು ಕೊದಿನಾಗ ದೆನ್ ಫ್ರೈ ಮಲ್ತದ ಅಂಚಲ್ಲ ಮಲ್ತೊನ್ವೇರಿ ಅಂಚ ಸಿಂಪಲ್ ಅದು ಮಲ್ತೀನಿ ಅಲ್ಲ ಅರ್ಜೆಂಟ್ ಆಪುಂಡು ತುಯ್ಯಟ್ಟಿಗೆ ಇನ್ನು ಮಲ್ತು ಕೊರ್ಲ ನನ್ಪೇರ ಪನ್ಪಲ್ ಅಂಚ ಮಲ್ಪೆರೆ ಸ್ಟಾರ್ಟ್ ಮಾಡಿ ಅಲ್ಪ ಬಟ್ಟಲ್ ಬಾದೊಂದು ರೆಡಿ ಆಪಲ್ ತುಳಿತಂದು ಕೊದಿನದೈತಿ ನೇಮಕ್ಕೆ ಆ ನೂಡಲ್ಸನ್ನ ಪಾಡ್ದು ಬೇಯ್ತಾನೆ ಅಂಡವ ಬೇಗ ಬೇಯ್ಪುಂಡು 2 ಮಿನಿಟ್ಸ್ ತುಳೆ ಬಟ್ಟಲ್ ಬತ್ತ ರೆಡಿ ಆತಲ್ಲ ಆ ಮಸಾಲೆ ಚೂರು ತಿಂದ್ರೆಲ್ಲ ಕೊರೋಡಲ್ಲ ಈಗ ಬಕಾಯ್ಕಲ ಆ್ಯಂಡ್ ಫುಲ್ ಮಸಾಲೆ ಪಾಡ್ದು ರೆಡಿ ಮಲ್ತೆ ಕ್ವಿಕ್ ಆ್ಯಂಡ್ ಈಸಿ ಅದು ಆಪುಂಡು ತುಲೆ ಮ್ಯಾಗಿ ರೆಡಿ ಆಂಡ್ ಸೊ ಇದೊಂದು ಫನ್ನಿ ಟೈಮ್ ಪಾಸ್ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೀವಿ ಬಾಯಿ ಮುಚ್ಚಿಸಿ ನರ್ಪುಜಿ ಸೊ ಇರುತ್ತೆ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ಈತೆ ಫ್ರೆಂಡ್ಸ್ ಸೊ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಚೆನ್ನಾಗಿ ಫಸ್ಟ್ ಟೈಮ್ ಏನೋ ವೀಡಿಯೋ ತೊಗೊಂಡ್ಲರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್